ಬೊಡ್ಚಿ, ಬರ್ಪಿನ ಬೊಡ್ಚಿ, ಬರ್ಪಿನ ಬೊಡ್ಚಿ. ಗರ್ಲ್ ಫ್ರೆಂಡ್ ಇಜ್ಜಿ ಮಾರ, ಕಟ್ ಮಲ್ಪೆ. Hi, hello, welcome back to our channel customer studio. ಯಾನಿಗಲ ಮೋಕೆದ ಧೀರಜ್. ಇನಿ ನಮ್ಮ ವರ್ಮನ್ ಬ್ಲಾಗ್ ಉಡುಲ್ಲ. ಇನಿ ಎಂಕಲಟುಲ್ಲೆ ನಮ್ಮ ಸ್ಪೆಷಲ್ ಗೆಸ್ಟ್ ಶಾನುಬಾಯ್. ನಮ್ಮ ಎಂಕ್ ಕಾಲ್ ಸುದ್ದಿ ಪಂಡ ಕಾಲ್ ಮಲ್ತ್ ಪಂಡ, ಮೆಸೇಜ್ ಮಲ್ತ್ ಪಂಡೇರು, ನಮ್ಮ ಕರಾವಳಿ ಪೀಪಲ್ ಚಾನೆಲ್ ಸಬ್ಸ್ಕ್ರೈಬರ್ಸ್ ಸ್ಪೆಷಲ್ ಎಪಿಸೋಡ್ ಉಂಡು, ಒಂಜಿ ಫುಡ್ ಚಾಲೆಂಜ್ ಏನೋ ಉಂಡು ಅಂದು ಪಂಡೇರು. ಇಂಚ ಇಂಚ ಉಂಡು, ಬಲ ಬರ್ಪಾರಂದು ಇಸ 4 ಗಂಟೆಗೆ ಬಲ್ಲೆ ಪಂಡೇರು. ಅಂಚ ಇಸ ಪಿದರ್ದೆ ಅವರಿ ಎಮ್ಮೆ ಬರ್ಪಿದೆ ಈ ಬರ್ಪುಜ ಆತ ಸಾನು ಈ ದೂರ ಬೊಡ್ಚಿ, ಬರ್ಪಿನ ಬೊಡ್ಚಿ, ಬರ್ಪಿನ ಬೊಡ್ಚಿ. ಹಾಕುವ ಪಾಪ ಪಾಪ. ಇಸ ಪೋನಲ್ಲೇ ಬರಿ ಯಾನು ಪಿದರ್ಗ. ಬಸ್ ಟೈಮ್ ಆದ್ರೆ ಅವ ಮಾತ್ರ ಅಡ್ಡಾರೆ ಪೊಯ್ ಬಸ್ ಸ್ಟ್ಯಾಂಡ್ ಸಿಕ್ಕುವ. ಹೊಸತ್ ಮುಟ್ಟು. ನಮ್ಮ ಸಚಿನ್ ಅಣ್ಣ ಬರ್ತಿರ ಒಂದು ಶಾರ್ಟ್ ವೇಟ್ ಅವ ಇಂಚಿಡ್ದು ಬರ್ತಿನಾರು ಒಂದಿಲ್ಲ. ಅದು ಪರ ಕಾತದಲ್ಲಿ 4 ಗಂಟೆ ಕರೆಕ್ಟ್. ಸ್ವಲ್ಪ ಗೊತ್ತಿಜ್ಜಿ, ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್. ನಮ್ಮ ಪುಗ್ಗದಂಕಲೇನು ಮೀಟಾರೆ ಪೋಯ್ ಸಬ್ಸ್ಕ್ರೈಬರ್ಸ್ ಅಲ್ಲ ಬೋರ್ ಬ್ರೋಯ್ಸ್. ಓ, ಈತ್ ಫ್ಲಾಟ್ ಮುಂದುಂಡು ಮಾರ, ಅಲ್ಪ ಅಂದ್ ಗೊತ್ತೊಂದಿಜ್ಜಿ. ಪೋಯ್ ಏತ್ನೇ ಫ್ಲೋರ್ ಅಂತ ಕೇನ್ವೆ. ಸೆವೆಂತ್ ಫ್ಲೋರ್ಗೆ ಸೊ ಪೋಯ್ ಮಿತ್ತು ತೂಕ ಒಲ್ಲೇರ್ ಪಂದು ಪೂರ. ಏಳನೇ ಫ್ಲೋರ್ ಉಂಡು. ಏರ್ಲಿಜ್ಜರ್ ಜನ. ಬಾರಿ ಫಾಸ್ಟ್ ಉಂಡು. ತ್ರೀ ಟೂ ಈ ಸಾಟಿ ಮೆಸೇಜ್ ಬಂತು ಸುದೀಪ್ ಅಣ್ಣ ಅಲ್ಪ ಅದು ಈಚ ಪೋಯ್. ಈ ಸಾಟಿಗೆ ತೂಕ ಪೋಡಿಗೆ ಹೋಗುಂಡು. Where is the studio? Hi. ಅವು ಕ್ಯಾನ್ಸಲ್ ಅವೆಲ್ಲ ಸುಲಭ. ಬೋರ್ಡ್ ಹಾಕೊಂಡು ದಯಪಂಡ ಆಗಲಿ ಗರ್ಲ್ ಫ್ರೆಂಡ್ ಅಂತ ಇಪ್ಪುಂಡೆ. ಇನ್ನಿತರ ಗರ್ಲ್ ಫ್ರೆಂಡ್ ಇಪ್ಪಂದಾಗ ಲೇರಲ್ ಇಜ್ಜರು. ಸೊ ಅಂಚನೆ ಬ್ಯೂಟಿಫುಲ್ ಲೇಡೀಸ್ ಕರಾವಳಿ ಪೀಪಲ್ ಏರ್ಪಡ ತೂವೊಂದುಲ್ಲದು ನಿಗಲೆಗ್ಲ ಕೆಲವು ಬ್ಯೂಟಿ ಕಲ್ಲಡ್ ಇರೆಗ್ ಉಂದೆನ್ ತಿನ್ಪೇರು ನಾರ್ಮಲ್ ಗಮಿತ ಇಂಚ ನಮ್ಮ ಒಂದು ನೂಡಲ್ಸ್ ಬರ್ತಾರೆ, ಅವೇನು ತಿಂತೇವೆ. ಅಂಚ ಬಟ್ ಎಕ್ಸ್ಟ್ರಾ ನಿಗಲೆಗ್ ತಿನ್ನಂದ್ರೆ ಅವನ ಎಕ್ಸ್ಟ್ರಾ ಪಾಡ್ಲೆ. ಮತ್ತೆ ಈಗಲೇ ಕೊಡ್ತೀರಾ ಅದು? ಹಾ? ಜಸ್ಟ್ ಒಂದು ವಿಡಿಯೋ ಇದೆ. ಲಕ್ಕಿ ಬರೋದು ಬೇರೆ ಸ್ಟ್ರಾಬೆರಿ ಫ್ಲೇವರ್ ಸಿಕ್ಕುತ್ತದೆ. ಇಷ್ಟ ಪೋಪರ ನೂಡಲ್ಸ್ ಇದ್ರೆ ಒಂದು ನೂಡಲ್ಸ್ ಸೈಡ್ ಉಂಟದೆ ಇಂಚಿನ ಒಂದು ಮರಲ್ಲ. ಬರೋ ತಿಂತೆ. ಏನೋ ಮಾತಾಡ್ಕೊತಿದ್ದೆ ಕಾರಣ. ತಿಂಗಳ ತಿಂಗಳ. ತಿಂಗಲ್ಲ. ಬಾರಿ ಬಂಗದು ಲೈಫ್ ಎಕ್ಸ್ಟ್ರಾ ಲೈಫ್ ಏನು ಬಂಗದು. ಮ್ಯಾನೇಜರ್ಗೆ ಮ್ಯಾನೇಜರ್ ವಿಡಿಯೋ ನಾನು ಈ 4 ತಿಂಗಳ ದಿನ. ಸೊ ಫೋರ್ತ್ ಪ್ಲೇಸ್ ನಮ್ಮ ಧೀರಜ್. When the walls are breaking down, when we falling with our head on the ground, do you feel it Thank you Dheeraj. Thank you. Thank you so much. ಬರೋಂದೆ ಪ್ಲೇನ್. ಬರ್ಬೆ ಬರ್ಬೆ. Thank you Sushant, thank you. ಬಲ್ಲಿ ಐಡಿಯಾ ಸೀನ್ ಪಂಜಿ ವ್ಯಾಪಾರ ಅವ. ಹಾಂ, ಬರ್ಕ. ಗರ್ಲ್ ಫ್ರೆಂಡ್ ಇಜ್ಜಿ ಮಾರ, ಕಟ್ ಮಲ್ಪೆ. ಕತ್ತೆ ಗರ್ಲ್ ಫ್ರೆಂಡ್ ಇದ್ದ? ಇಜ್ಜಿ. ಇತ್ತಿನ ಹೋಗುವ. ಅಂದು ಮಾರ, ಇಲ್ಲ ಕಟ್ಟು, ಇಲ್ಲ ಕಟ್ಟು. ಮಂತೆ ಮೂಲೆ ಮಲಜ್ಜಿ. ಓಕೆ. Thanks. ಬಾಯ್ ಬಾಯ್. ಬತ್ತಣ ಶೂಟ್ ಅದೇ ಬತ್ತೆ ಪೂರ ಪುಗ್ಗದಂಕಲ್ ಬುಡಿಯರು ಪಾಪ ಇಡಮಟ. Thank you ಮಸ್ತ್. ಇಲ್ಲ ಬತ್ತೀಸೆ ಬತ್ತೀಸ್ ಕೊಲ್ಲಿನಾತೆ ಸುದ್ದಿ ಬಣ್ಣ ಬುಡಿಯರು ಇಲ್ಲ ಕೈತಾಲ್ ಮಟ್ಟ. ಅರೆ thank you. And Karavali people channel ಮಸ್ತ್ thank you. And Sudeep ಅಣ್ಣ, ಫ್ಯಾಟ್ ಡ್ಯಾಡ್ ಅರೇಗ್ಲ ಮಸ್ತ್ thank you. ಒಂಜಿ ಆಪರ್ಚುನಿಟಿ ಕೊರ್ನೆ ಎಂಕಲೆಗ್. ಇಂಚ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ ಅಗಲೆಗ್ಲ ಎಂಕಲೆಗ್ಲ. ಆ್ಯಂಡ್ ಚಾಕ್ಲೇಟ್ ಕೊರಿಯರ್ ಮಸ್ತ್ ಗಮ್ಮತ್ ಉಂಡು. ಮಸ್ತ್ ಮರ್ಲ್ ಕಟ್ಟಿಯ ಒಂದು ಚಾಕ್ಲೇಟ್ ಕೊರಿಯರ್. Thank you ಒಂದೆಕ್ಲ. ಒಂದು ವಿಡಿಯೋ ಮೂರು ಎಂಡ್ ಮಲ್ಪ. ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುಗ. ಆಡೆ till, take care, bye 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 bye.